ಮತ್ತರೆಗ್ಲಾ ಹಾಯ್ ಪಂದು ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಂಜಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚನೆ ಲೈಕ್ ಮಲ್ಪ್ಲೆ, ಕಾಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ವಿಡಿಯೋ ತುದು ಸಪೋರ್ಟ್ ಮಲ್ಪ್ಲೆ ಪಂದು ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಇನ್ನಿ ಸ್ಯಾಟರ್ಡೆ, ಇನ್ನಿ ರಿದ್ವಿಗ್ ರಜೆ ಉಂಡು, ರಿದ್ವಿಲ ಬೈತೇರಿ ಇಡೆಗ್. ಅಂಚನೆ ಬೊಕ್ಕ ಒಂಜಿ ರೆಸಿಪಿಲನ್ನ ಐತೆ ಆಟಿದ ಸ್ಪೆಷಲ್ ರೆಸಿಪಿ ಶೇರ್ ಮಲ್ಪೈತೆ. ಅಂಚನೆ ಇನ್ನಿಲ್ಲ ಒಂಜಿ ರೆಸಿಪಿ ನಿಕೊಲ್ನೊಟ್ಟು ಎಪಿಸೋಡ್ ಐನ್ ಶೇರ್ ಮಲ್ಪರ ಉಲ್ಲೆ. ವಿಡಿಯೋ ಕಂಟಿನ್ಯೂ ತುಲೆ ಮಸ್ತ್ ಆಯ್ನತ್ ಆಯ್ನತ್ ಶೇರ್ ಮಲ್ತೊಂದು ಇಪ್ಪಲೆ ಬಂದು ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲ. ಇಂಕುಲು ತುಲೆ ರಿದ್ವಿಲ್ಲೇರ್ ಮೂಲು ಕುದೊಂದೇರು ರಿದ್ವಿಗ್ಲಾ ತೋಜವೆ ಬಲೆ ರಿದ್ವಿ ರಿದ್ವಿಡಲೆ ಇಡಬಲ್ಲೆ ಅವೇ ಹಾ ಅವನ್ನೆಲ್ಲ ತೊಂದು ಬಲ್ಲೆ ಬೇಗ ಬಲ್ಲೆ ಏರೆಲ್ಲ ತಮ್ಮತ್ತೀನಿ ತೂಲೆ ಇಕರಲ್ಲಿ ಇರಿ ತೋಜ್ಜಿ ಅಯ್ಯಮ್ಮ ಹಾ ತುಲೆ ನಿನ್ನ ರಿದ್ದುಲ ಮುದುಲ್ಲೇರ ಬೆಗತ್ತು ಪೋತುಂಡು ಗೊಬ್ಬು ಗೊಬ್ಬುದು ಒಂದು ಪುಚ್ಚದ ಕಿಂಜಿ ದೊಡ್ಡ ಗೊಬ್ಬುನು ಅಂಚಾದ ಸಾಕಾತುಂಡು ಮುಲ್ಕಂತ ಸೋಪೋಡು ಮಲ್ದಿನ ಅವೆನ್ನ ಮುರೆಡ್ ನನಗೆ ಉಂಡೆ ತಿತ್ತು ಮಲ್ಪ್ಲೆ ತಿತ್ತು ಮಲ್ಪ್ಲೆ ಸೋಪು ಪೂರ ಮಲ್ಪರಲ್ಲಿ ಅಂಚ ರಿದ್ವಿಗ್ ಕಿನ್ನಿ ಬೋಡಿಗೆ ಅವು ತೂಕ ಒಂಚೂರು ಮಲ್ಲಾಡ್ ಪಂಡ್ಯಾನ ತಿತ್ತು ಮಲ್ಪ್ಲೆ ತಿತ್ತು ಮಲ್ಪ್ಲೆ ಮಲ್ಪ್ಲೆ ಉಂದಾಪುಂಡು ದಿನ ಕೈಟುಂಡು ಈಗ ಅಮ್ಮ ಬುಡ್ಗೆನಾ ಇಲ್ಲೇ ತೊಂಡೈತೆ ಬುಲ್ಪೂಜೆವು ಅಮ್ಮ ಬೋಡು ಅಮ್ಮ ಬೋಡುಂದು ಹೀರಮ್ಮ ಚೋಕುಂಡ ತಿಂದು ಬೇತೆ ಕಲರಾ ತುಲೆ ಒಂದು ಪುಚ್ಚಲ್ ಮರಣಿ ಕಿನ್ನಿ ದಿನ ತೋಜಾದೈತಿ ಇತ್ತೆ ಪೂರ ಕೊಡಿಗಡೆ ಪೋಪ ನೆಟ್ ಒಂದು ವೈಟ್ ಕಲರ್ದ ರಿದ್ದು ಬೋರ್ಡ್ಗೆ ತುಯರದೆ ಗೈಸ್. ನಮ್ಮ ಪುಚ್ಚೆ ರಿದ್ದುಡು ಎಂಚ ಪಾತಿರುಂಡು ಪಂದ್ ಅಂಚ ರಿದ್ದುಕ ಪತೊಂಪೋರುಂಡುಗೆ ಇತ್ತೆ ಮಸ್ತ್ ಕಿಂಜಿ ಉಂಡು ಯಾನ್ ಬುಡ್ಚಿ ಪನ್ಪಿನಿ ಒಂಚೂರು ಮಲ್ಲೆ ಆಡ ಇಡ್ಬಕ ಕೊಂಡೆಂದು ನೆಕ್ಸ್ಟ್ ಸಂಡೆ ಕೊನ್ಲೆ ಅದ ಮಲ್ಲೆ ಆಪುಂಡವೇ ಹಾ ಇನ್ನು ನನ್ನ ಒಂಜಿ ವಾರ ಇಪ್ಪಡು ಮೂಲೆ ಎಡ್ಬೊಕ್ಕ ಪತೊಂಪೊಲಿರು ಅವೇ ಬುಡ್ಚಿ ಹಾ ಬೊಕ್ಕ ಪತ್ತೊಂಬೋದು ಬೊಕ್ಕ ಕೂಡ ಇಕ್ ಮಮ್ಮಮ್ಮ ತಿನ್ರಿಡೆ ಕಂತು ಬಿಡ್ಲೆ ಕೂಡೋರ ಅವೇ. ಒಂಜಿ ಪಾವು ಬಳಂತರಿಗೆ ತಂದೆ ಒಂಜಿ ಪಾವು ಬಳಂತರಿ ಪಾಡಿಯ ನೆಕ್ ಇತ್ತೆ ನೀರು ಪಾಡು ಸರಿಟ್ ಒಂಜಿ ಅರ್ಕಂಜಿ ಗೆತ್ತದು ಒಂದೇನು ಬೊದುಲ್ರೆ ತಿಕ್ಕ ಅರಿ ಸರಿಟ್ ನನೆ ವಡು ಬೊಕ್ಕ ಗ್ರೈಂಡ್ ಮಲ್ಪರೆಗ್ ಅಂಚನೆ ಅರಿ ಪಾಡಿಯತ್ತೆ ಇತ್ತೆ ನನ್ನ ಕಡಲೆ ಬೇಳೆ ಪಾಡ್ರೆ ಉಂಡು ಏತ್ ಪಾಡುವೆ ತೋಜಾವೆ ನೆಟ್ ಒಂಜಿ ಅರ್ಧ ಪಾವ್ದಾದ್ದು ಕಡಲೆ ಬೇಳೆಲ್ನ ನೆಕ್ ಪಾಡುಂಡೆ ರಡ್ಡೆಕ್ಲ ನೀರು ಮೈತುದ್ದೀಪೆ ಕಡಲೆ ಬೇಳೆಗ್ಲ ನೀರು ಮೈತ ಅರ್ಕಂಚಿದಿತ್ತೆ ಅರಿಕ್ಲ ನೀರು ಮೈತದ ಅರ್ಕಂಚಿಗೆತ್ತೆ ಸರಿ ಇಟ್ಟೊಂದು ಬುದುಲಾಡು ಐಡ್ದು ಬೊಕ್ಕ ಗ್ರೈಂಡ್ ಮಲ್ಪುಗ ಇತ್ತೆನ್ ತೇವು ಕನ್ತ ಪಂದು ಪಿದಾಡ್ನಿ ತೇವು ಬೇಗನೆ ಕನ್ಪೆ ಪಂದೆ ಅರಿಪುರ ನನೆತ್ತೀಯತೆ ಇತ್ತೆ ತೇವುಲ ಬೇಗ ಕನ್ಪೆಂದು ದೇಪಂಡ ಬರ್ಸದ ಪನ್ರಪ್ಚಿ ಇನಿ ಕಾಂಡೆದಿಂಚಿ ಬರ್ಸ ಇಜ್ಜಿ ಮಸ್ತ್ ದಿನೊಡ್ದು ಬೊಕ್ಕ ಇನಿಯೇ ಬರ್ಸ ಅಂತೆ ಕಮ್ಮಿ ಅಂಚದಿತ್ತೆ ತೇವ್ದೇರೆ ಪತ್ತೊಂದು ಕಂತು ದಿಯಂದಾಂಡ ಬೊಕ್ಕ ಬರ್ಸನ್ನ ಪಿದೆ ಪೂರೆ ಇತ್ರ ಉರು ಆಪುಂಡು ಚಂಡಿ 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 ಇಪ್ಪುಂಡತೆ ಅಂಚ ತೇವ್ದೇರೆ ಪಸರ್ಪೆಂದು ಬತ್ತೆ ಯಾನ್ ಮರಣಿ ತೋಜದಿತ್ತೆ ಅವೇ ತೇವು ಅವು ಬಾಯಿ ಕಿರ್ಮುಜ ಅಂಡಲ ಒಂಚೂರನ್ ತೇವುದ ಏನ ಐಟಮ್ ಮಲ್ಪಡೆಲ್ಲ ಪುಳಿ ಪಾಡುವೆನೆ ಅಂಚ ಐತೆ ಅವೇನು ಕೊನ್ಕಂದು ಬತ್ತೀನಿ ಮಸ್ತುಂಡು ತೋಜಾವೆ ಮರಣಿ ತೋಜದೈತೆ ಅಲ್ಪನಿ ಬೊಕ್ಕ ಪೊಯ್ ಕೊಯ್ಯನ್ ಬರ್ಕವರ ತುಲೆ ಉಂದೆ ತೇವು ಒಂದು ಕಾಟು ತೇವು ಅವೆ ಕೆಲವು ಪುಂಟೆ ಪೆದ್ಮೆದಿ ತೇವು ಮರ ತೇವು ಪೂರ ಅವು ಪೂರ ತಿಂದೆ ಅಂಡ್ ಒಂದು ಯಾನೈತೆ ರಡ್ಡು ವರ್ಷದಿಂಚಿ ಮಲ್ತೊಂದಿತ್ತೈತೆ ಅದ ಬಾಯಿ ಕಿರ್ಂಬುಜಿ ದಾಲ ಆಪುಜಿ ಅಂಚ ಅದೇ ಯಾನ್ ಉಂದೆ ಯೂಸ್ ಮಲ್ಪುಂಡು ಮಾಮಿಲ ದುಂಬು ಉಂದೆ ಯೂಸ್ ಮಲ್ತೊಂದಿತ್ತೀನಿ ಪಂಡೇರು ಉಂದೆನೆ ಕೊಯ್ಯರೆ ಬತ್ತೆ ಪೆದ್ಮೆದಿ ತೇವು ಅಂತ ದಪ್ಪ ಇಪ್ಪುಂಟೆ ಅವು ದಾಯಗೈಕ್ ಪೆದ್ಮೆದಿ ತೇವು ಪನ್ಪೇರು ಪಂದೆ ಹಿಂಗೆ ಗೊತ್ತುಜ್ಜಿ ಎಂಡಕ್ಕೆ ನೋಡ್ಚಾವೆ ಗೊತ್ತಿತ್ತಂಡೆ ಪಲ ಎರಡಲ್ಲ ತೆರೆದು ಪನ್ವೆ ಚೈತೆ ಒಂದು ಎಡ್ಡೆಡ್ಡೆ ತೇವು ಕುತ್ತು ಏನು ಪರ್ಂದಿದ್ನ ಪೂರ ಬುಡ್ಚಿ ಕುತ್ತು I ಬೊಕ್ಕನಿಕಲೆ ತೋಜಾವೆ ಅಲ್ಲ ಸುಮಾರ ತೇವು ಕೊಯ್ಯೆ ನೆಟ್ ನನ್ನೈತೆ ಒಂದೇನು ಲಾಯ್ಕ್ ಲುಂಬುದು ಮಿತ್ತದ ಒಂದೊಂಚ ನಾರು ಉಂಡತೆ ಒಂದು ಒಂದೇನು ಪೂರ ಲಾಯ್ಕಡ್ ಗೆತ್ಪೊಡು ಒಂಚ ಉದ್ದ ಉದ್ದ ಕಡೆ ಪರಲ್ಲಿ ಗೆತ್ತದ ಪೂರ ರೆಡಿ ಮಲ್ತಾಕಿನ ತೋಜಾವೆ ನನ್ನ. ಕಡಲೆಬೇಳೆ ಶೋಕ್ ಬೊದುಲ್ದುಂಡು ಮಸ್ತ್ ಲಾಯ್ಕ್ ಬೊದುಲ್ದುಂಡು ಅಂಚನೆ ಅರಿಲ ಬೊದುಲ್ದುಂಡು ಯಾಕಿತ್ತೆ ಮಸಾಲ ರೆಡಿ ಮಲ್ಪೇನು ಮಂಜಲ್ ಚೂರು ಕೊತ್ತಂಬರಿ ಪುಳ್ಳಿ ಅವು ಕಿರ್ಮುಂಡತೆ ಬಾಯಿ ಕಿರ್ಮುಂಡ ಐಕೋಸ್ಕರ ಎಡ್ಡೆ ಮುಂಚಿ ಜೀರಿಗೆ ಬೊಕ್ಕ ಒಂಜಿ ನಲೆನ್ ಬ್ಯಾಡ್ಗೆ ಮುಂಚಿ ಈತೇನೆ ಐಕೆ ಒಟ್ಟು ಪಾಡ್ದು ಬೊಕ್ಕ ರುಚಿಗೆ ಬೋಡಾಯಿನತ್ತು ಉಪ್ಪು ಪಾಡ್ದು ನೆನೆ ಗ್ರೈಂಡ್ ಮಲ್ಪೆ ಪೂರ ಪಾಡುಂಟೆ ನನ್ನ ನೆಕ್ ಉಪ್ಪು ಪಾಡ್ಬೇಕು ರಡ್ಡು ಉಪ್ಪುಲ ಪಾಡುಂಡೆ ಇತ್ತೆ ನನ್ನ ಒಂತೆ ನೀರು ಪಾಡ್ದು ದಪ್ಪ ಕಡೆದ್ಗೆ ತೊನು ಕಡೆದು ರೆಡಿ ಆತುಂಡು ಒಂದು ಇತ್ತೆ ನನ್ನ ತೊಂದುರ್ಲ ದಿಕ್ಕೆಲ್ ದಿಯೆ ನಾನು ಅಂಚನೆ ತೇವ್ದೇರೆಲ್ಲ ರೆಡಿ ಮಲ್ದೆ ತೋಜವೆ ತೇವ್ದೇರ ದಿಕ್ಕದು ಒರೆಸು ಪೂರ ಕ್ಲೀನ್ ಅದ್ದೀತೆ ಬೊಕ ನೀರ್ದ ಪಸೆ ಇತ್ತನೆ ಒಂದು ಪೂಜೆನ ಗ್ಯಾನ್ ಕೊಡೋರು ಒರೆಸದು ಕ್ಲೀನ್ ಮಲ್ಪೆ ಇತ್ತೆ ರೆಡಿ ಮಲ್ಪುಗ ಇತ್ತನಕ್ಕೆ ಹಿಟ್ಟು ಪಾಡ್ದು ತೆಳುವು ಪತ್ತಾಗ ಗೊತ್ತಾಡುತ್ತೇನೆ ಪಂದಿತ್ತು ಉಲ್ಟಾ ಸೈಡ್ ಬಂದು ಮಸ್ತ್ ಸರ್ದಿ ಪತ್ರೊಡ್ಡೆ ಮಲ್ಪುನಗ ಪಂತೆ ಬೇತೆ ಬೇತೆ ಟೈಪುದ ಈ ಸರ್ತಿ ಒಂಚೂರು ಸ್ಪೆಷಲ್ ಮಲ್ಪುಗ ಅಂದುಲ್ಲೆ ಐನಾತು ತೆಳು ಪತ್ತಾಗ ಅಂಚದ ಎರಡು ಮೂರು ಸರ್ತಿ ಏನೊಂದು ಹಿರೇಟ್ ಸರಿ ಇಟ್ಟು ಅದು ಪೂಜೊಂದುಲ್ಲೆ ನೆಕ್ಸ್ಟ್ ಇಂಚ ಉಲ್ಟಾ ಪಾಡೆ ಕುಡೊಂಜಿ ಸೈಡ್ ಈ ಕಡೆ ಈ ಸೈಡ್ ಪಾಡೊಂದುಂಡು ಕುಡಿ ಕಡೆ ಸ್ಪ್ರೆಡ್ ಮಲ್ಪುಗ ನಮ್ಮ ಜಾಗ ಬುಡ್ಪಿನ ಬುಡ್ಚಿ ಸ್ವಲ್ಪಲ ಈಗ ಮಧುರ ಸ್ವರ ನೆತ್ತ ಒಟ್ಟು ಪೂರ ಕೇನುಂಡು ನವಿಲು ಬುಲ್ಪುನ ನಾಯಿ ಕುರಿಪುನ ಪೂರ ಸ್ವರೆಲ್ಲ ಕೇನುಂಡು ಯಾನ್ ಪಾತೀರ್ ನಾಯಿ ತೊಟ್ಟು ಏನು ಓಲ ಮೈಕ್ ಪೂರ ಯೂಸ್ ಮಲ್ಪುಜಿ ಅಂಚ ಅದು ನಿಕಲೆ ಪೂರ ಸೌಂಡ್ ಎಲ್ಲ ಕೇನುಂಡು ಪ್ರಕೃತಿದ ಉಂಡತೆ ಶ್ರೀಕಾರ ನದಿ ಉಂಡೆ ಮಸ್ತ್ ದಪ್ಪದ ಪೋಡಂದಂಡ ದಪ್ಪ ದಪ್ಪ ಮಲ್ಪೊಡು ಆಪುಂಡು ಮಸ್ತ್ ಇರೆ ಪಾಡೊಡು ಆಪುಂಡು ಯಾನಿತ್ತರ ಮೂಜಿರೆ ಪಾಡುಂಡೆ ಪಾಡ್ದೈ ಬೊಕ್ಕ ಇಂಚ ಉಂಡತೆ ಫೋಲ್ಡ್ ಮಲ್ಪೊಡು ನೆಕ್ಲ ಒಂಚೂರು ನೆಂತಾಪೊಡು ಪಂದ ಅಂಚನೆ ಇಂಚಿ ಸೈಡ್ಲ ಮಲ್ಪೊಡು ಬಲ್ಪುಂಡು ಅಡಿಟೆನ್ ತಾಟ್ ದೀತತೆ ಅಂಚದು ಒಂದಿನ ಫೋಲ್ಡ್ ಮಲ್ಪುಗ ಆಂಡತೆ ಈ ಸೈಡ್ ಫೋಲ್ಡ್ ಮಲ್ಪುಗ ಈತೆ ಯಾವು ಇಂಚ ಸೈಡ್ ಪಾಡೋಜಿ ದಾಯ್ಪಂಡವು ನೆಕ್ಸ್ಟ್ ಜಸ್ಟ್ ಇಂಚ ಕೈಟ್ ಇತ್ತಿನೇನು ಪೂಜಿದ್ ಬುಡ್ಪೆ ಸೈಡ್ ಸೈಡ್ ಪೂರ ಒಂಚೂರು ಒಡ್ಡದುಂಡು ಇತ್ತೆ ನೀರು ಬೆಚ್ಚಾತನ ಕೈಕ್ ದೀಕನಮ್ಮ. ನೀರು ಸಿಕ್ಕೆ ಪೋಂದುಂಡು ಒಂದು ಬೇಯರ ದೀಕ ಮೂಜಿಲ ಸರಿ ಇಟ್ಟು ಬೇಯಡು ಬಾಯಿ ಮುಚ್ಚಿದ ಪತ್ರೊಡೆನ್ ಬೇಯರ್ದಿದ್ದು ಬೈಲ್ದಂಚಿಗೆ ಪೂರ ಇಂಚ ಕೊಡ್ಡಿದ್ದಿಂಡು ಪಂದು ಸುಮಾರು ದಿನ ಬರ್ಸನೈತೆ ಪೂರಿಗೆ ಆತುಜಿ ಅಂಚ ತೂದ್ ಬರಕ್ಕ ಬಂದು ರಿದ್ವಿ ಬಕ್ಕ ರಿದ್ವಿ ನಮ್ಮಲ್ಲೇ ಇತ್ತರ ಬಿಡೋಡ್ ಬೈಚರೆ ಚೆಂಕುಲು ಮೂಜಿ ಜನ ಒಟ್ಟಾದ್ ಬೈಲ್ದಂಚಿ ಪೋಯಿನಿ ಮಸ್ತ್ ಶೋಕ್ ಲೇತ್ ಶೋಕ್ ಗ್ರೀನರಿ ತೋಜುಂಡು ಪಂದು ಬೊಕ್ಕ ಸನ್ಸೆಟ್ ಆಪಿನಲ್ಲ ಟೈಮ್ ಆವೊಂದಿತ್ತಂಡು ಬಯ್ಯದನ ಗಾಯನ ಬೇಯರದಿತ್ತು ಪೋಯಿನತೆ ಒಂಜಿ 10 15 ನಿಮಿಷ ಬೇಗ ಬೇಯ್ಪುಂಡು ಆಯ್ತ ಮುಟ್ಟ ಒಂಜಿ ರೌಂಡ್ ಪೋದ್ ಬರಕ್ಕ ಬಂದು ಬೈಲ್ದಂಚಿ ಪೋದ್ ಬತ್ತ. ಬೇಯ್ತದ ರೆಡಿ ಆತಂಡು ನಮ್ಮನ ಪತ್ರೊಡೆ ಮತ್ತೆ ಚಪ್ಪಾಯಿ ಬೊಕ್ಕ ನಾನು ಓಪನ್ ಮಲ್ತೆ ಶೋಕ್ ಆತಂಡು. ನೆಟ್ ಒಂಜಿ ಬೇಯ್ತಿನ ಏನ್ ಗಟ್ಟಿಂದ ಎತ್ತದ ಕಟ್ ಮಲ್ಪುಗಂದು ಕಟ್ ಮಲ್ತದ್ದು ಶಾಲೋ ಫ್ರೈ ಮಲ್ಪೆ ಬಂದು ಬೊಕ್ಕ ಬೊಕ್ಕದೇನು ಏನು ಒಗ್ಗರಣೆ ಪಾಡ್ನು ಬಂದು ಒಂದೇನು ಅದಗನೆ ಚಪ್ಪಾಯಿ ಸತ್ತಿಗೆ ಕಟ್ ಮಲ್ತೊಂದುಲ್ಲೆ ಬೈಯಡೆ ರಾತ್ರಿಗೆ ಮಲ್ತು ತಿನ್ಕ ಬಂದು ಒಗ್ಗರಣೆದ ಬೊಕ್ಕ ಮೊನದ ನೆಕ್ಸ್ಟ್ ಡೇ ಕಾಂಡೆ ಸಾರಿ ಒಂದು ಫ್ರೈ ಮಲ್ಪುನ ನೆಕ್ಸ್ಟ್ ಡೇ ಕಾಂಡೆ ಒಗ್ಗರಣೆ ಪಾಡ್ಗ ಬಂದು ಎನ್ನೊಂದಿತ್ತೇನು. ಬೊಕ್ಕ ಎನ್ನ ಕಡಲೆ ಬೇಳೆ ಪಾಡ್ದಿನತೆ ಮಸ್ತ್ ರುಚಿ ಆತನೊಂದು ಬೊಕ್ಕ ಚುರ್ಲ ಇಂಕ್ ಬಾಯಿ ಕಿರ್ಬುದಿಜಿ ಬಾರಿ ಲಾಯ್ಕ್ ಆದಿತ್ತಂಡು ರುಚಿಲ ಮಸ್ತ್ ಶೋಕ್ ಆತಂಡು. ಒಂದು ಗಟ್ಟಿ ಬೇಯ್ತೀನಿ ತಿರ್ತು ತೊಂದರೆ ದಿತ್ತ ಸೈಡ್ ಒಂದು ಚೂರು ಚಟ್ಟೆ ಉಂಡತ್ತೆ ಅಂಚ ಇಂಚ ಶೇಪ್ ಇಜ್ಜಿನ ರೌಂಡ್ ಶೇಪ್ ಬರ್ಪುಂಡವು. ಇತ್ತೆ ಒಂದೇನು ಚೂರು ತವಟ್ ಫ್ರೈ ಮಲ್ಪೆಂದು ತಾರೆದೆಣ್ಣೆ ಪಾಡ್ದಿತ್ತೆ ತಾರೆದೆಣ್ಣೆ ಫ್ರೈ ಮಲ್ತಿನ ಮಸ್ತ್ ಶೋಕ್ ಆಪುಂಡು ಒಂದು ಪತ್ರೊಡೆ ಬೊಕ್ಕ ಬೇತೆ ರಿಫೈಂಡ್ ಆಯಿಲ್ ಹಿಡ್ದು ಅಂಚ ತಾರದೆಣ್ಣೆ ಒಂಚೂರು ಫ್ರೈ ಮಲ್ಪುಗ ಬಂದು slow medium gas ಇಡುಂಡತಿ flame ಅಂತ ಅಂಚ ದೀದು ಸ್ಲೋ ಮೀಡಿಯಮ್ ದೀದು ಫ್ರೈ ಮಲ್ಪೊಡು ಕರೆಂಟರೆ ಬಿಡೋಡ್ಚಿ ರಡ್ಡು ಸೈಡ್ಲೆಲ್ಲ ಹಾಕಿ ಮಲ್ತು ಫ್ರೈ ಮಲ್ಪಲೆ ಫ್ರೈ ಅವ್ನು ಬನ್ನಾಗ ನೆಕ್ ಒಂಚೂರು ಬುಲ್ದು ಎಡ್ಮೆ ಪಾಡೋಡು ಕಪ್ಪುಲ ಆಪುಂಡು ಆ್ಯಂಡ್ ಬುಲ್ದು ಎಡ್ಮೆದ ಟೇಸ್ಟ್ ಶೋಕ್ ಆಪುಂಡು ಒಂದು ಮಹಾರಾಷ್ಟ್ರ ಸ್ಟೈಲ್ದ ಆಲೂ ವಡಿತ ಅಂಚ ಮಸ್ತ್ ಇಷ್ಟ ಆಂಡ್ ಕಣ್ಣನಾಗ ಆರು ಪಂಡಿರಿ ಎಂಕ್ ನೆಕ್ಸ್ಟ್ ಎಲ್ಲ ಕಾಂಡೆಲ್ಲ ಒಗ್ಗರಣೆ ಪಾಡ್ನು ಬುಡ್ಚಿ ಫ್ರೈ ಯಾವು ಬಂದಂದಿತ್ತೀರ ಜೊತೆ ಕಲರ್ ಇಂಚ ಬರೋಡು ಕರೆಂಟ್ ಪೋರೆ ಬಲ್ಲಿ ಅದೋಟು ರಡ್ಡು ಸೈಡ್ ಕಾಯಂಡು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಬೊಕ್ಕ ರಡ್ಡು ಒರಿದಿನೇನು ಯಾನ್ ಒಗ್ಗರಣೆ ಪಾಡುವೆ ಪಂದು ಅಂಚ ಸಣ್ಣ ಮೂರೆ ರೆಡಿ ಮಲ್ತೊಂದುಲ್ಲೆ ಒಂದು next day morning ಮಲ್ತೊಂದುಲ್ಲೆ ಇಂಚ ಸಣ್ಣ ಮೂರ್ತು ರೆಡಿ ಮಲ್ತಿತ್ತೆ ಒಂದು ಒಗ್ಗರಣೆಗೆ ಒಂದುಲ ಮಸ್ತ್ ರುಚಿ ಆಪುಂಡು. ಕೆಲವರು ಅರೆಪು ಪಾಡ್ದಿಲ್ಲ ಮಲ್ಪತ್ತಿರ್ಲೆ ನಮ್ಮ ಅಂಚಲ ಮಲ್ಪ ರೆಡ್ಡಿ ಆಪುಂಡು. ಮತ್ತು ಬಾಣಲೆ ದೀತೆ ಬಾಣಲೆಗೆ ಒಂತೆ ತಾರದೆಣ್ಣೆನೆ ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚಾಯನಕ್ಕೆ ಸಾಸೆಮಿ ಬೇರ್ ಸೊಪ್ಪು ಬೊಕ್ಕ ನೆಲಕಡಲೆ ಪಾಡೋಡ್ನೆಕ್ ಮಸ್ತ್ ಶೋಕ್ ಆಪುಂಡು. ಬೊಕ್ಕ ಕಡಲೆಬೇಳೆ ಒಗ್ಗರಣೆ ಗೀತೆನ್ ಪಾಡೊಂದ್ಲೆ ಒಂದು ಪೂರ ಫ್ರೈ ಒಂದು ಬನ್ನಾಗ ಯಾನ್ ಒಂಜಿ ನೀರುಳ್ಳಿಲ ಕಟ್ ಮಲ್ದಿತ್ತ ಅವೆನ್ನ ಪಾಡುವೆನ್ ನೀರುಳ್ಳಿ ಪಾಡ್ದೈತೆ ಒಂಚೂರು ಉಪ್ಪು ಪಾಡುವೆ ದೈಕ್ ಪಂಡ ಬೆಲ್ಲ ತಾರಾಯಿ ನೀರುಳ್ಳಿ ಪಾಡ್ನೆಗ್ ಒಂಚೂರು ರುಚಿಗೆ ಏತ್ ಉಪ್ಪು ಬೋಡು ಅದು ಉಪ್ಪು ಪಾಡೊಂಡೆ. ಬೊಕ್ಕ ನೀರುಳ್ಳಿಲ ಬೇಗ ಫ್ರೈ ಆಪುಂಡು ಉಪ್ಪು ಪಾಂಡ ಬಂದು ಬೇಗ ಉಡೆ ಪಾಡೊಂಡೆ ಒಂದು ಒಂತೆ ಫ್ರೈ ಆನ್ ಬನ್ನಾಗ ಒಂಜಿ ಗಡಿ ತಾರ ಇಲ್ಲ ತೀಪೆಗೆ ಏತ್ ಬೋಡು ಆತು ಬೆಲ್ಲನ್ನ ಪಿರಿದು ಪಿರೇಸ್ ರೆಡಿ ಮಲ್ತು ದೀತೆ ಅವೆನ್ ಫಸ್ಟ್ ಪಾಡೋಣ ಒಗ್ಗರಣೆಗೆ. ಆ ಒಗ್ಗರಣೆ ಇಡುವಂತೆ ಬೆಲ್ಲ ಅಂಡತಿ ಮಸ್ತ್ ನೀರು ಆವಡತೆ ಮೆಲ್ಟಾಯಿ ಬೊಕ್ಕ ಆಯ್ತಾ ಟೇಸ್ಟ್ ಎಲ್ಲ ಲಾಯ್ಕ್ ಆಪುಂಡು. ಬೊಕ್ಕ ಸರಿಯಾದ ಒಂದು ಪತ್ರೊಡೆ ಪಾಡಿದ ಬೊಕ್ಕ ಮಿಕ್ಸ್ ಎಲ್ಲ ಲಾಯ್ಕ್ ಆಪುಂಡು ಬಂದು ಸುರುಟೆ ಪಾಡೊಂದೇನು ಇತ್ತೆ ಕಟ್ ಮಲ್ತು ದೀತೈತೆ ಅವೆನ್ನ ನೆಕ್ ಪಾಡುವೆ ಪಾಡ್ದು ಸರಿ ಮಿಕ್ಸ್ ಮಲ್ಪೆ ವಾರ ಬೊಕ್ಕ slow medium flame ಉಂಡತಿ ಒಂದೇನು ಒಂಜಿ 3 4 ನಿಮಿಷ ಲಾಯ್ಕ್ ಒಂದೇನು ಚೂರು ಬೆಚ್ಚಾರೆ ಬಿಡೋಡು ಆಗ ಬಾರಿ ಒಂಜಿ ಶೋಕ್ದ ಸತ್ಯರ ಪನ್ಪಿನ ಬಾಯಿಡ್ ನೀರು ಬರ್ಪಿಲಕ ಹಾಕೊಂಡು ಆತೊಂದು ಶೋಕದ ಪತ್ರೊಡೆ ರೆಡಿ ಆತನ ಹಿಂಗೆ. ಬೊಕ್ಕ ಕಡಲೆಬೇಳೆ ಪಾಡ್ದು ರುಚಿ ಮಸ್ತ್ ಶೋಕ್ ಆತನ ಅರಿತೊಟ್ಟು ಕಡಲೆಬೇಳೆ ಪಾಡ್ದು ದಿನ ಕಡಲೆ ಹಿಟ್ಟಿಲ್ಲ ಪಾಂಡ ಹಾಕೊಂಡು ಏನು ಕಡಲೆಬೇಳೆ ಇತ್ತನ ಅವೇನೇ ಪಾಡ್ದು ಮಲ್ತೆ ಮಸ್ತ್ ಶೋಕದ ಪತ್ರೊಡೆಯನ್ನು ರೆಡಿ ಆತನ ನಿಕುಲ್ಲ ಟ್ರೈ ಮಲ್ಪಲೆವರ ಕಾಂಡೆ ಚಾಕ್ ಬಾರಿ ಶೋಕ್ ಆತನೆ ಎಂಕ್ ಇನ್ನು ನಾರ್ಮಲ್ ತೇವೆ ಅನ್ ಏಪಲ ಬಾಯಿ ಕಿರ್ಮುಜ ಕಿರ್ಮುಂಡ ಒಂಚೂರು ನಮಗೆ ಡೌಟ್ ಇಪ್ಪು ನಾನು ದಾಲ್ ಆತಿಚ್ಚಿ ಬಾರಿ ಶೋಕ್ ಆತು ಎನ್ನ ಪತ್ರೊಡೆ ತುಲೆ ರೆಡಿ ಆತಂಡು. ಮಸ್ತ್ ರುಚಿ ರುಚಿ ಆಯಿನಂಚಿನ ಉಂದೆನ್ ನಿಕುಲು ಶೆಲೋ ಫ್ರೈ ಮಲ್ಪೊಲಿ ಆಯ್ಡ್ ಬೊಕ ಡೀಪ್ ಫ್ರೈ ಲ ಮಲ್ಪೊಲಿ ಇಂಚಿನ ಒಗ್ಗರಣೆ ಪಾಡೊಲಿ ಅರೆಪ್ ಪಾಡೊಲಿ ಏನಲ ಮಲ್ತಡಲ ರುಚಿ ಆಯಿನಂಚಿತ್ತಿನ ಪತ್ರೊಡೆ ರೆಡಿ ಆಪುಂಡು ತೇವುದಿರೇತ ನಿಕುಲು ಖಂಡಿತ ಟ್ರೈ ಮಲ್ಪಲೆ ಯಾನ್ ಟ್ರೈ ಮಲ್ತೆ ಇಂಗ್ ಮಸ್ತ್ ಶೋಕ್ ಆಂಡ್. ಅಂಚ ಉಂದು ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಂದಿನ ದಿನಗಳು ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಅಂತ ಇಂಥ ವಿಡಿಯೋ ನೀಡಿ ಎಂಡ್ ಮಲ್ಪಲೆ. Okay bye.